ನಮ್ಮ ಕುಡ್ಲ ತುಳುವಾರ್ತೆಲು ಯಾನಶೀಲ ಕುಂದರ್ ಇತವಾರ್ತೆ ದಿವರ ಕುಡ್ಲದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಗಂಗಾರೆ ಇಸೇಸ ಅಧ್ಯಯನಗಾದ ಅಮೆರಿಕದ ಪ್ರತಿಷ್ಠಿತ ಪೆನ್ಸಿಲ್ವೇನಿಯಾ ವಿಶ್ವವಿದ್ಯಾನಿಲಯದ ಕೂಟ ಬತದಿತ್ತಂಡ ಬ್ಯಾಂಕದ ಗುರುಕಾರ್ಯರು ಡಾಕ್ಟರ್ ಎಂ.ಎನ್. ರಾಜೇಂದ್ರ ಕುಮಾರಿಗೆ ವಿಷನರಿ ಲೀಡರ್ಶಿಪ್ ಪ್ರಶಸ್ತಿನ ಈ ಪೊರ್ತುಡು ಕೊಡ್ದು ಮರ್ಯಾದೆ ಮಲ್ದೆರು. ಅಮೆರಿಕದ ಪ್ರತಿಷ್ಠಿತ ಪೆನ್ಸಿಲ್ವೇನಿಯಾ ವಿಶ್ವವಿದ್ಯಾನಿಲಯದ ಕೂಟ ಇಸೇಸ ಅಧ್ಯಯನಗಾದ ಅಂಗಾರೆ ಕುಡ್ಲದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ಗೆ ಬತ್ತಿದಿತ್ತಾರೆ. ಬ್ಯಾಂಕ್ ಗುರುಕಾರ್ಯರು ಡಾಕ್ಟರ್ ಎಂ.ಎನ್. ರಾಜೇಂದ್ರ ಕುಮಾರ್ ಬೊಕ್ಕ ಪದಾಧಿಕಾರಿಗಳು ನಿರ್ದೇಶಕರು ಪೆನ್ಸಿಲ್ವೇನಿಯಾ ವಿಶ್ವವಿದ್ಯಾನಿಲಯದಕ್ಲಿನ ಎತ್ಕೊಂಡ್ಯಾರ. ಈ ಪೊರ್ತುಡು ರಾಜೇಂದ್ರ ಕುಮಾರಿಗೆ ವಿಶ್ವವಿದ್ಯಾನಿಲಯದ ವಿಷನರಿ ಲೀಡರ್ಶಿಪ್ ಪ್ರಶಸ್ತಿ ಕೊಡ್ದು ಮರ್ಯಾದೆ ಮಲ್ತ್ಯಾರ. ಸಾಮಾನ್ಯ ಜನಕ್ಲಡ ಪಣವು ಅಭಿವೃದ್ಧಿಗೆ ಪುಣಿವೊಂದುಪ್ಪನ ನವೋದಯ ಸ್ವಸಹಾಯ ಗುಂಪುಲಿನ ಕಾರ್ಯದಕ್ಷತೆ ಬೊಕ್ಕ ಸಂಘಟನೆದ ಅಧ್ಯಯನಗಾದ ಪೆನ್ಸಿಲ್ವೇನಿಯಾ ವಿಶ್ವವಿದ್ಯಾನಿಲಯದ ಕೂಟ ಬತ್ತದಿತ್ತದು ರಾಜ್ಯ ಸಹಕಾರ ಮಾರಾಟ ಮಹಾಮಂಡಲ ಬೊಕ್ಕ ಎಸ್ಎಡಿಸಿಸಿ ಬ್ಯಾಂಕ್ ಗುರುಕಾರ್ಯರಾದ ನವೋದಯ ಗ್ರಾಮ ವಿಕಾಸ ಚಾರಿಟೇಬಲ್ ಟ್ರಸ್ಟ್ದ ತಾಪಕ ಟ್ರಸ್ಟಿ ಆದ್ಲ ಡಾಕ್ಟರ್ ಎಂ.ಎನ್. ರಾಜೇಂದ್ರ ಕುಮಾರ್ ಪೊಂಜೋಲೆನ ಗಟ್ಟಿಮುಟ್ಟುಗು ಬೋಡಾದ ಮಲ್ತಿನ ಸಾಧನೆ ಗುರ್ತ ಮಲ್ದದ ಈ ಪ್ರಶಸ್ತಿನ ಕೊಡ್ತುಂಡು. ಕರಿನ 15 ವರ್ಷಲಿಡ್ದ ಈ ಕೂಟ ಬ್ಯಾಂಕ್ಗೆ ಬರೊಂದಿತ್ತದ ಈ ವರ್ಷ ಪ್ರೊಫೆಸರ್ ಫೆಮಿಡಾ ಹ್ಯಾಂಡಿ ದುಂಬಾಳ್ತದ ಕೂಟ ಬೈದಂಡ. ಪ್ರೊಫೆಸರ್ ಫೆಮಿಡಾ ಹ್ಯಾಂಡಿ ಪಾತಿರ್ದ ಸಹಕಾರ ಕ್ಷೇತ್ರದ ಪ್ರಭಾವಶಾಲಿ ನಾಯಕ ಯಜಮಾನಿಕೆಗೆ ಪ್ರಶಸ್ತಿ ಕೊರಿಯರೆ ಖುಷಿ ಅವನುಂಡು. ಎಸ್ಎಡಿಸಿಸಿ ಬ್ಯಾಂಕ್ ನವೋದಯ ಟ್ರಸ್ಟ್ ಬೊಕ ರಾಜೇಂದ್ರ ಕುಮಾರ್ ರೆಡ್ದು ಎಂಕ್ಲಿಗೆ ಕಲ್ಪರೆ ದಿಂಜ ಉಂಡು ಒಂದು ಪಂಡ್ಯರ. ಕರಿನ 15 ವರ್ಷಲಿಡ್ದಿಂಚ ಪೆನ್ಸಿಲ್ವೇನಿಯಾ ವಿಶ್ವವಿದ್ಯಾನಿಲಯದ ಕೂಟ ಇಡೆಗೆ ಬರ್ತದೆ ಅಧ್ಯಯನ ನಡಪಾವನ ಗ್ರಾಮೀಣ ಪಂಜೋಲೆನ ಏಳಿಗೆ ಕೊರ್ನ ಕೊಡುಗೆನ ಗುರ್ತ ಮಂತಿನ ಒದಿಂಜ ಖುಷಿತ ವಿಚಾರ ಅಂದು ರಾಜೇಂದ್ರ ಕುಮಾರ್ ಮೆಚ್ಚುಗೆ ತೆರಿಪಾಯಿರ. ಬ್ಯಾಂಕ್ದ ಒತ್ತು ಗುರುಕಾರ್ಯರು ವಿನಯ್ ಕುಮಾರ್ ಸೂರಿಂಜೆ, ಶಶಿಕುಮಾರ್ ಬಾಲ್ಯುಟ್ಟು, ಸದಾಶಿವ ಉಳ್ಳಾಲ ಸೇರಿನಂಚ ನಿರ್ದೇಶಕರು, ವ್ಯವಸ್ಥಾಪಕ ನಿರ್ದೇಶಕರು ಬೊಕ ಸಿಇಒ ಗೋಪಾಲಕೃಷ್ಣ ಭಟ್ ಅಧಿಕಾರುలు ಈ ಪೊರ್ತುಡಿತ್ತೇರು. His vision for inclusive growth has found expression in the establishment and nurturing of the Navodaya Grama Vikasa Charitable Trust. Through this initiative, he has empowered more than 40,000 self-help groups, of which we get the opportunity and honor to visit every year. And this has benefited over 450,000 members, both men and women. In recognition of this extraordinary contribution to this cooperative sector and women's empowerment, he has been honored with numerous prestigious awards, to which I would humbly like to give you our award. The successive visit of the team from one of the world's top university is the testimony to the real work done at the grassroots level by SCDC Bank and Navodaya Grama Vikasa Charitable Trust, the University of the Peninsula and the SCDC Bank to greater levels in the coming years. ಪ್ರತಿಯೊಂಜಿ ಇಲ್ಲಡ್ದಲ ಧರ್ಮ ಜಾಗೃತಿ ಪುಟ್ಟುಡು ಈ ಸರ್ತಿ ಭಕ್ತರನ ಪರ್ಯಾಯ ಆದುಂಡೊಂದು ಶಿರೂರು ಮಠಾಧೀಶರ ಶ್ರೀ ವೇದವರ್ಧನ ತೀರ್ಥ ಸ್ವಾಮೀಜಿ ಪಂತೆರ ಆರುಕುಡ್ಲದ ಶಾರದಾ ವಿದ್ಯಾಲಯಡು ನಮ್ಮ ಕುಡ್ಲದೊಟ್ಟಿಗೆ ಪಾತಿರಿಯರು. ಶಿರೂರು ಮಠಾಧೀಶರ ಶ್ರೀ ವೇದವರ್ಧನ ತೀರ್ಥ ಸ್ವಾಮೀಜಿ ಜನವರಿ 15 ಕೋಡಿಪು ಶ್ರೀಕೃಷ್ಣ ಮಠದ ಪರ್ಯಾಯ ಸರ್ವಜ್ಞ ಪೀಠ ಏರಿಯ ರೈತದ ಐಡ್ದುಂಬು ಯಾತ್ರೆ ನಡಪಾವಂದಿತ್ತದ ಅಂಗಾರೆ ಕುಡ್ಲದ ಶಾರದಾ ವಿದ್ಯಾಲಯಗೂ ಬತ್ತದಿತ್ತದ ಆಶೀರ್ವಚನ ಕುರಿಯರ. ಈ ಪೊರ್ತುಡು ಶ್ರೀ ವೇದವರ್ಧನ ಸ್ವಾಮೀಜಿ ನಮ್ಮ ಕುಡ್ಲದೊಟ್ಟಿಗೆ ಪಾತಿಡ್ದು ಭಗವಂತನ ಇಂಬು ಪಡೆವುಡುಂದಾಂಡ ಧರ್ಮ ಜಾಗ್ರತೆ ಅವಡು ಪ್ರತಿಯೊಂಜಿ ಇಲ್ಲಡ್ದಲ ಧರ್ಮ ಜಾಗೃತಿ ಪುಟ್ಟೋಡು ಈ ಸರ್ತಿದ ಪರ್ಯಾಯ ಭಕ್ತರನ ಪರ್ಯಾಯ ಆದುಂಡೊಂದು ಸ್ವಾಮೀಜಿ ಪಡ್ಯರ. ಶಾರದಾ ವಿದ್ಯಾಲಯದ ಗುರುಕಾರ್ಯರು ಪ್ರೊಫೆಸರ್ ಎಂ.ಬಿ. ಪುರಾಣಿಕ್, ಕಲ್ಕುರ ಪ್ರತಿಷ್ಠಾನದ ಗುರುಕಾರ್ಯರು ಪ್ರದೀಪ್ ಕುಮಾರ ಕಲ್ಕುರ, ಕದ್ರಿ ಮಲ್ಲಿಕಾ ಕಲಾವೃಂದದ ಸುಧಾಕರ ರಾವ್ ಪೇಜ್ ಅವರ, ನಮ್ಮ ಕುಡ್ಲ ಚಾನೆಲ್ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೆರ ಶಾರದಾ ವಿದ್ಯಾಲಯದ ಕಾರ್ಯಕ್ರಮಟಿತ್ತೇರ. ಎಲ್ಲ ಉತ್ಸವ ಮತ್ತು ನಾಗಮಂಡಲ ಬ್ರಹ್ಮಕಲಶ ಅಧ್ಯಾತ್ಮ ಸಾಧನೆ, ಭಗವಂತನ ಚಿಂತನೆ ಯಾರಿಗೂ ಬರುವುದಿಲ್ಲ. ಆ ಒಂದು ಧರ್ಮ ಜಾಗೃತಿ ಆಗಬೇಕು ಅಂತ ಈ ಒಂದು ವ್ಯವಸ್ಥೆ. ಭಗವದ್ಗೀತೆ ಆಗ್ತಾ ಉಂಟು, ಇನ್ನದರ ಅರ್ಥ ಯಾರಿಗೂ ಗೊತ್ತಾಗ್ತಿಲ್ಲ.
ಅದಕ್ಕೆ ಒಂದು ಮಾಡಬೇಕು ಅಂತ ಉಂಟು. ಒಂದೊಂದು ತಿಂಗಳು ಒಂದೊಂದು ಭಾಷೆಯಲ್ಲಿ ಈ ರೀತಿ ಎಲ್ಲ ಒಂದು ಕೋರ್ಸ್ ಎಲ್ಲ ಮಾಡಿ ಅದರ ಅರ್ಥ ತಿಳಿಸಬೇಕು. ಅದರ ಜೊತೆ ಅವರು ಅದೇ ರೀತಿ ಬದುಕುವ ಹಾಗೆ ಒಂದು 10 ದಿವಸ ಅಲ್ಲೇ ಅದೇ ರೀತಿ ಬದುಕಲಿಕ್ಕೆ ಒಂದು ವ್ಯವಸ್ಥೆ. ಈ ರೀತಿ ಮುಖ್ಯವಾಗಿ ಧರ್ಮ ಜಾಗೃತಿ ಆಗಬೇಕು. ಧರ್ಮ ರಕ್ಷತೆ ರಕ್ಷಿತ ಅಂತ ಮಾತುಂಟು. ಅಂದರೆ ನಾವು ಧರ್ಮವನ್ನು ರಕ್ಷಿಸಿದರೆ ಧರ್ಮ ನಮ್ಮನ್ನು ರಕ್ಷಿಸ್ತದೆ. ನಾವು ಧರ್ಮವನ್ನು ಹೇಗೆ ರಕ್ಷಿಸುವುದು? ಯಾರಾದರೂ ಹಿಂದೂಗಳಿಗೆ ಹೊಡಿಲಿಕ್ಕೆ ಬಂದರೆ ಅವರಿಗೆ ಹೊಡೆಯುವುದಾ? ಇದು ಧರ್ಮ ರಕ್ಷಣೆ ಅಲ್ಲ. ಧರ್ಮ ರಕ್ಷಣೆ ಅಂತ ಹೇಳಿದರೆ ಧರ್ಮ ಆಚರಣೆಯೇ ಧರ್ಮದ ರಕ್ಷಣೆ. ಹಾಗಾಗಿ ಧರ್ಮ ಆಚರಣೆ ಮಾಡಬೇಕು ಅಂತ ಹೇಳಿದರೆ ಗೊತ್ತಿರಬೇಕಲ್ಲ. ಹಾಗಾಗಿ ಆ ಒಂದು ವ್ಯವಸ್ಥೆ ಅಂತ. ವರ್ಷದ ಪದ್ರಾಡು ಸಂಕಷ್ಟಿಲೆಡ್ ಅಂಗಾರೆ ಬರ್ಪುನ ಸಂಕಷ್ಟಿಗೆ ದಿಂಜ ಮಹತ್ವ ಉಂಡು. ಒಡಿಪು ಜಿಲ್ಲೆ ಉದ್ಯಾವರದ ಮಹಾತೋಭಾರ ಶ್ರೀ ಸಿದ್ಧಿವಿನಾಯಕ ದೇವಸ್ಥಾನಡು ಅಂಗಾರಕ ಸಂಕಷ್ಟಿಲೆಕ್ಕೊಡು ಆಯುತ ಕದಲಿಯಾಗ ನಡಪಾದೆರ. ತಿಂಗೊಲಿಗಂಜಿ ತಲೆಕ ವರ್ಷಗೂ ಪದ್ರಾಡು ಸಂಕಷ್ಟಿ ಬರ್ತನಲ್ಲ ಅಂಗಾರೆ ಬರ್ಪನ ಸಂಕಷ್ಟಿ ಶ್ರೇಷ್ಠಗೆ. ಈ ಸರ್ತಿದ ಸಂಕಷ್ಟಿ ಅಂಗಾರೆ ಬೈದಂಡ ಒಡಿಪು ಜಿಲ್ಲೆ ಉದ್ಯಾವರದ ಮಹಾತೋಭಾರ ಶ್ರೀ ಸಿದ್ಧಿವಿನಾಯಕ ದೇವಸ್ಥಾನಡು ಅಂಗಾರಕ ಸಂಕಷ್ಟಿ ಲೆಕ್ಕೊಡು ಆಯುತ ಕದಲಿಯಾಗ ಅಠಣೆ ಮಲ್ತದಿತ್ತೆರ. ವೇದಮೂರ್ತಿ ವಿದ್ವಾನ್ ರಾಘವೇಂದ್ರ ಭಟ್ ತುಂಬಾಳ್ತಿಡ್ 10 ಜನ ಪ್ರಧಾನ ಪುರೋಹಿತರು ಬೊಕ ಬಾಕಿ ಪುರೋಹಿತರಿತ್ತದ ಧಾರ್ಮಿಕ ವಿಧಿ ವಿಧಾನಲಿನ ಒಟ್ಟುಗು ಕಾಂಡೆ ಆಯುತ ಕದಲಿಯಾಗ ಸುರುವಾಂಡ 10 ಸಾರ ಪರ್ಂದು 5 ಕಿಲ ಬೆಲ್ಲ 30 ಕಿಲ ತೊಡ್ಡನೆ 30 ಕಿಲ ನೆಯ್ ಯಾಗ ಕುಂಡುಗು ಪಾಡ್ದು ಆಯುತ ಕದಲಿಯಾಗ ನಡಪಾದ ಪೂರ್ಣಾಹುತಿ ಮಹಾಪೂಜೆ ಮಲ್ತೆರ. ಉದ್ಯಾವರ ಸಿದ್ಧಿವಿನಾಯಕ ದೇವಸ್ಥಾನದ ವ್ಯವಸ್ಥಾಪನಾ ಮಂಡಳಿದ ಗುರುಕಾರ್ಯರು ವಿನೋದ್ ಭಟ್ ಬೊಕ ಸದಸ್ಯರು ಗಿರೀಶ್ ಕುಮಾರ್ ನಮ್ಮಕುಡ್ಲದೊಟ್ಟಿಗೆ ಪಾತೆಡ್ದು ಯಾಗದ ಬಗೆಟ್ಟು ತಿರಿಪಾಯರ. ವ್ಯವಸ್ಥಾಪನಾ ಸಮಿತಿದ ಸದಸ್ಯರು ಈ ಪೊರ್ತುಡಿತ್ತೆರ. ಊರು ಪರ ಊರ್ಲೆನ ದಿಂಜ ಜನ ಭಕ್ತಿರ್ ಬೊಕ ವ್ಯವಸ್ಥಾಪನಾ ಸಮಿತಿದಕ್ಲು ಆಯುತ ಕದಲಿಯಾಗದ ಈ ಪುಣ್ಯ ಕಾರ್ಯಡು ಪಾಲ್ದಿಟ್ಟೊಂದು ಶ್ರೀ ಸಿದ್ಧಿವಿನಾಯಕ ದೇವರ್ನ ಇಂಬುನ ಟೊಂಡೆರ. ಓಂ ಕ್ಷಿಪ್ರಪ್ರಸಾದಾಯ ನಮಃ ಸ್ವಾಹ. ಓಂ ಕ್ಷಿಪ್ರಪ್ರಸಾದಾಯ ಪೋಕ್ತ ಧ್ಯಾನಾವಾಹನಾದಿ ಓಂ ಕ್ಷಿಪ್ರಪ್ರಸಾದಾಯ ನಮಃ. ಭೂಷಣಾನಿ ಗೃಹಾಣೇದ ಪಾರ್ವತಿ ನನ್ನ ಪ್ರಿಯ ಸಿದ್ಧಿವತ್ತಮಾಯ ನಮಃ. ಸ್ಥೂಲಕಂಠಾಯ ನಮಃ. भूतानि त्रिपादस्यामृतं दिवे त्रिमानि जग्निरे छन्दः कामासीत् बाहुराजन्यकृतः ओरोतरस्य सुपूर्णमसि सुपूर्णं मे भूयाः. ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ರಡ್ಡು ಸರತ 24-25ನೇ ಸಾಲ್ಡು 30 ಕೋಟಿ 24 ಲಕ್ಷ ರೂಪಾಯಿ ಆದಾಯ ಮಲ್ದಡ. ರಡ್ಡು ಸರತ 23-24 34 ಕೋಟಿ 53 ಲಕ್ಷ ರೂಪಾಯಿ ಆದಾಯ ಇತ್ತಂಡ. ರಾಜ್ಯದ ಮುಜರಾಯಿ ದೇವಸ್ಥಾನಲೆಡ್ ಕಟೀಲ್ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಆದಾಯಡು ರಾಜ್ಯಡೆ 4ನೇ ಸ್ಥಾನಡುಂಡು. ಕುಕ್ಕೆ ಸುಬ್ರಹ್ಮಣ್ಯ 1ನೇ ಸ್ಥಾನ, ಕೊಲ್ಲೂರು 2ನೇ ಸ್ಥಾನ ಬೊಕ ಮೈಸೂರು ಚಾಮುಂಡಿ ಬೆಟ್ಟ 3ನೇ ಸ್ಥಾನಡುಂಡು. 2024-25 ಕಟೀಲ ದೇವಸ್ಥಾನ 30 ಕೋಟಿ 24 ಲಕ್ಷ ರೂಪಾಯಿ ಆದಾಯ ಮಲ್ತದಿತ್ತದ. ಐಡ್ದುಂಬುದ ವರ್ಷ 34 ಕೋಟಿ 53 ಲಕ್ಷ ರೂಪಾಯಿ ಆದಿತ್ತಂಡ. ಈ ಸರ್ತಿ 3 ಕೋಟಿ ರೂಪಾಯಿ ಹೆಚ್ಚಾತಂಡ. ಬೇತೆ ಬೇತೆ ಸೇವೆಲೆಡ್ದು 12 ಕೋಟಿ ರೂಪಾಯಿ ಕೋಣೆ ಬಾಡಿಗೆಡ್ದು 7 ಲಕ್ಷ ರೂಪಾಯಿ ಕಟೋಣ ಬಾಡಿಗೆಡ್ದು 44 ಲಕ್ಷ ರೂಪಾಯಿ ನುಪ್ಪುದಾನ ಬರುವುದಾನ ಕಾಣಿಕೆ ಬೊಕ್ಕ ಡಬ್ಬಿಡ್ದು 6 ಕೋಟಿ ರೂಪಾಯಿ ಕಾಣಿಕೆ ಡಬ್ಬಿಡ್ದು 6 ಕೋಟಿ 30 ಲಕ್ಷ ರೂಪಾಯಿ ಈ ಹುಂಡಿಡ್ 24 ಲಕ್ಷ ರೂಪಾಯಿ ಯಕ್ಷಗಾನ ಮೇಳದ ಕಾಣಿಕೆ ತತ್ಕಾಲ್ ನೋಂದಣಿ ಡಬ್ಬಿಲೆಡ್ದು 1 ಕೋಟಿ 83 ಲಕ್ಷ ರೂಪಾಯಿ ದೇವರಿನ ತುರ್ತು ತುಪ್ಪನ ವ್ಯವಸ್ಥೆಡ್ 14 ಲಕ್ಷ ರೂಪಾಯಿ ಶೇಷ ವಸ್ತ್ರ ಮಾರ್ನೆಡ್ದು 1 ಕೋಟಿ 52 ಲಕ್ಷ ರೂಪಾಯಿ ಬಂಗಾರದ ರಥೋತ್ಸವ ಕಾಣಿಕೆಡ್ದು 6,40,000 ರೂಪಾಯಿ ಅನ್ನಕಾಯಿ ಕೌಂಟರ್ ಸೀರೆಪಟ ಕೌಂಟರ್ ಬೊಕ್ಕ ನಂದಿನಿ ಮಿಲ್ಕ್ ಪಾರ್ಲರ್ ಸಾಧನೆನ ಮಾರ್ನೆಡ್ದು 82 ಲಕ್ಷ ರೂಪಾಯಿ ಫಿಕ್ಸೆಡ್ ಡೆಪಾಸಿಟ್ ಬಡ್ಡಿ 3 ಕೋಟಿ 70 ಲಕ್ಷ ರೂಪಾಯಿ ಆದಾಯ ಬೈದಣಂದು ವರದಿಯಾತಂಡು.
ಕುಡ್ಲದ ಕಂಕನಾಡಿ ಶ್ರೀ ಬ್ರಹ್ಮ ವೈದರ್ಕಳ ಗರುಡಿಡ್ ನಡತಿನ ವರ್ಷಾತಿ ಜಾತ್ರೆ ಅಂಗಾರ ರಾತ್ರಿ ಅಕಿರಿಯಾಂಡ್ ಮಾಯಂದಾಲ್ ನೇಮ ನಡಪಾದ ವೈದರ್ಕಳ ದರ್ಶನದ ಒಟ್ಟಿಗೂ ಕುಡಿಜಾಯರು. ತುಳುನಾಡುದ ಇರ್ನು ತಶ್ಪೊಡ್ದುಲ ಹೆಚ್ಚ ಗರೋಡಿಲಿಡ ಐಸ್ರದ ಗರುಡಿಂದು ಬುದರ್ಪುಯಿನ ಕುಡ್ಲದ ಕಂಕನಾಡಿ ಶ್ರೀ ಬ್ರಹ್ಮ ಬೈದರ್ಕಳ ಗರುಡಿಡ್ ಐನ ದಿನದ ವರ್ಷದ ನೇಮ ನಡತಂಡ ಅಖಿರದ ದಿನ ಅಂಗಾರೆ ಮಾಯಂದಲ್ ನೇಮ ಅಟ್ಟಣೆ ಮಲ್ತದಿತ್ತೆರ ಬೈಯಗ ಗಣಪತಿ ಹೋಮ ನಡಪಾದ ರಾತ್ರಿ ಮಾಯಂದಲ್ ನೇಮ ನಡತಂಡ ಗರೋಡಿ ಗುರ್ಕಾರ್ಯರು ಕೆ ಚಿತ್ತರಂಜನ್ ಆಡಳಿತ ಮುಕ್ತೇಸರ್ ರಾಯನ ಬಿ ವಿಠಲ ಎ ವಾಮನ ದಿವರಾಜ್ ಜಗದೀಪ್ ಡಿ ಸುವರ್ಣ ಜೆ ದಿನೇಶ್ ಅಂಚನ್ ಜೆ ವಿಜಯ ಚಂದ್ರನಾಥ ತವರ ಪ್ರತಿನಿಧಿ ಸದಸ್ಯರು ಊರು ಪರ ಊರ್ಲಿನ ಭಕ್ತರು ನೇಮತುದು ಇಂಬನಟ್ಟುಂಡೆರ ನೇಮರ್ದು ಬೊಕ್ಕ ಕಳಶ ಹೋಮ ನಡಪಾದ ಮಹಾತ್ಮೆರೆಗೆ ಮಹಾಪೂಜೆ ನೈವೇದ್ಯ ಸಮರ್ಪಣೆ ಆದ ಬೈದರ್ಕಳ ದರ್ಶನದ ಒಟ್ಟಿಗೂ ವರ್ಷದ ಜಾತ್ರೆದ ಕುಡಿಜಾಯರು. ಕರಿನ 38 ವರ್ಷ ಬುಡಂದೆ ಸಂಸ್ಥೆ ಒಂಜಿ ಸಮಾಜಗ್ ಬೋಡಾಯಿನ ಕಾರ್ಯ ಮಲ್ತೊಂದುಪ್ಪುನ ಮೆಚ್ಚಿಗೆದ ಸಂಗತಿಯಿಂದ ದುಂಬುದ ಮೇಯರ್ ಕವಿತಾ ಸನಿಲ್ ಪಂತೆರ್ ಫೇಮಸ್ ಯೂತ್ ಕ್ಲಬ್ ಬೊಕ ಮಹಿಳಾ ಮಂಡಲ ತೋಕುರುದ 39 ವರ್ಷದ ಲೇಸು ಉದಿಪನ ಮಲ್ತದ 6 ಪಾತಿರಿಯರ್. ಹಳೆ ಅಂಗಡಿ ತೋಕುರುದ ಫೇಮಸ್ ಯೂತ್ ಕ್ಲಬ್ ಬೊಕ ಫೇಮಸ್ ಯೂತ್ ಕ್ಲಬ್ ಮಹಿಳಾ ಮಂಡಲದ 39 ವರ್ಷದ ಲೇಸು ಅಟ್ಟಣೆ ಆದಿತ್ತಂಡ ದುಂಬುದ ಮೇಯರ್ ಕವಿತಾ ಸನಿಲ್ ಲೇಸು ಉದಿಪನ ಮಲ್ತೆರ. ಕವಿತಾ ಸನಿಲ್ ಪಾತಿರ್ದು ಒವ್ವೇ ಒಂಜಿ ಸಂಸ್ಥೆನ ಸುರುಮಲ್ಪನ ಸುಲಭ ಅಣ ನಡಪೌಂದು ಪೋಪನ ಆತು ಸುಲಭದ ಪಾತೆರತ್ತು 38 ವರ್ಷ ಬುಡಂದೆ ಸಮಾಜಗು ಬೋಡಾಯಿನ ಕಾರ್ಯ ಮಲ್ತೊಂದುಲ್ಲೆರ ಪಂಡ ಮೆಚ್ಚುನ ಸಂಗತಿಯಿಂದ ಪಂಡೆರ. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆತಿನ ಜಯಕೃಷ್ಣ ಕೋಟ್ಯಾನ್ ಹಳೆ ಅಂಗಡಿ ಬೇತೆ ಬೇತೆ ಕ್ಷೇತ್ರದ ಸಾಧಕರಾಯನ ಕೃತಿ ರವಿಕಿರಣ್, ಮೋಹನ್ ಸುವರ್ಣ ಇಂದಿರಾನಗರ, ನಾರಾಯಣ, ಕೃತಿಕಾ ಎಸ್ ಕರ್ಕೇರ, ದಿನೇಶ್ ಕುಲಾಲ್, ತ್ರಿಷಾ HK, ತನ್ವಿ ಕೃತಿ ಮಕ್ಳಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೆರ. ಉದ್ಯಮಿ ಧನಂಜಯ ಶೆಟ್ಟಿಗಾರ್, ಹರಿಪ್ರಸಾದ್ ಜೆ ಶೆಟ್ಟಿ ತೋಕುರುಗುತ್ತು, ಸದಾಶಿವ ಕುಂದರ್, ಪ್ರೇಮಲತಾ ಯೋಗೀಶ್ ಮಕ್ಳಿಗೆ ಮರ್ಯಾದೆ ಸಂದೈತ ಮಲ್ತೆರ. ಬಡವೇರ್ನ ಮರ್ದದ ಖರ್ಚಿಗೆ ಪಣ ಕೊರಿಯರ ಯುಗ ಪುರುಷದ ಭುವನಾಭಿರಾಮ ಉಡುಪ ಗುರ್ಕಾರ್ಮೆ ವಹಿಸ್ತಿತ್ತರ. ಮೈ ಭಾರತ ಜಿಲ್ಲಾ ಯುವಾಧಿಕಾರಿ ಜಗದೀಶ್ ಕೆ ಬೈಕಂಪಾಡಿ, ರೋಟರಿ ಕ್ಲಬ್ ಗುರ್ಕಾರ್ಯರ ದಿನೇಶ್ ಬಂಗೆರ ಲೀಸ್ಟ್ ಪಾಲ್ದೆತುಂಡೆರ. ಇಲ್ಲಿ ಪ್ರತಿಯೊಬ್ಬರನ್ನ ಕೂಡ ಗುರುತಿಸಿ ಇವತ್ತು ಸನ್ಮಾನ ಮಾಡಿ, ಅಂದರೆ ಅದು ಚಿಕ್ಕ ಹುಡುಗಿಯಿಂದ ಹಿಡಿದು ಕರಾಟೆಯಲ್ಲಿ ಸಾಧನೆ ಮಾಡಿದ ಹುಡುಗಿಯಿಂದ ಹಿಡಿದು ಅಥವಾ ಬೇರೆ ಹಿರಿಯರವರೆಗೆ, ಅಂದರೆ ಬಸ್ಸಿನ ಡ್ರೈವರ್ ಇರ್ಬೋದು ಅಥವಾ ಬೇರೆ ಬೇರೆ ರೀತಿಯಲ್ಲಿ ಸಾಧನೆ ಮಾಡಿದವರನ್ನು ಗುರುತಿಸಿ ಇವತ್ತು ಸನ್ಮಾನ ಮಾಡಿದ್ದಾರೆ. ಅದು ಮಾತ್ರ ಅಲ್ಲ, ಇಲ್ಲಿ ಏನು ಆಂಬ್ಯುಲೆನ್ಸ್ನ ವ್ಯವಸ್ಥೆ ಮಾಡಿದವರು ಇರ್ಬೋದು, ಅವರಿಗೆ ಸನ್ಮಾನ ಅಥವಾ ಅವರನ್ನೆಲ್ಲ ಗುರುತಿಸಿ ಸನ್ಮಾನದ ಜೊತೆಗೆ ಬಹುಶಃ ಇವತ್ತು ಫೇಮಸ್ ಯೂತ್ ಕ್ಲಬ್ ಅಂತ ಹೇಳಿದರೆ ಕ್ರಿಕೆಟಿಗೆ ಮಾತ್ರ
ವಾಗಿರದೆ ಬಹುಶಃ ಮುಂದಿನ ದಿನಗಳಲ್ಲಿ ಸಾಮಾನ್ಯರಿಗೆ ಬೇರೆ ಬೇರೆ ರೀತಿಯಲ್ಲಿ ಸಹಾಯದ ಹಸ್ತವನ್ನು ನೀಡುವ ಮುಖಾಂತರ ಇವತ್ತು ಹೆಸರನ್ನು ಗಳಿಸಿದೆ. ಕುಡ್ಲದ ನಾರಾಯಣಗುರು ಯುವ ವೇದಿಕೆದ ನಿಲೆಟ್ ಕಂಕನಾಡಿಗ ರೋಡಿದ ಬೈದೇರ್ಲನ ನೇಮದಲ್ಲಿ ಕೊಡು ಅತ್ತಾವರ ನಂದಿಗುಡ್ಡದ ಕೋಟಿ ಚೆನ್ನಯ್ಯ ಸರ್ಕಲ್ ಸೋಮವಾರ ದೀಪಾರಾಧನೆ ನಡೆತಂಡ ಕುಡ್ಲ ನಗರಾಭಿವೃದ್ಧಿ ಪ್ರಾಧಿಕಾರದ ದುಂಬುದ ಗುರ್ಕಾರ್ಯರು ರವಿಶಂಕರ ಮೀಜಾರ್ ಎಡಿಪ್ ಬೈಕಿಯರ್ ಕುಡ್ಲದ ನಾರಾಯಣಗುರು ಯುವ ವೇದಿಕೆ ವರ್ಷಲ ಕಂಕನಾಡಿ ಶ್ರೀ ಬ್ರಹ್ಮ ಬೈದರ್ಕಳ ಗರೋಡಿದ ಬೈದೆರ್ಲನ ನೇಮದಾನಿ ಅತ್ತಾವರ ನಂದಿಗುಡ್ಡದ ಕೋಟಿ ಚೆನ್ನಯ್ಯ ವೃತ್ತಡು ದೀಪಾರಾಧನೆ ಮಲ್ತೊಂದು ಬೈದಂಡ ಸೋಮವಾರ ಕೋಟಿ ಚೆನ್ನಯ್ಯರ್ನ ನೇಮದಾನಿ ಪೊರ್ತು ಕಂತನಗ ಕೋಟಿ ಚೆನ್ನಯ್ಯ ಸರ್ಕಲ್ಡ್ ತಿಬಿಲೆ ಬುಲ್ಪು ಪೊತ್ತಾದ ದೀಪಾರಾಧನೆ ನಡೆತಂಡ ಕುಡ್ಲ ನಗರಾಭಿವೃದ್ಧಿ ಪ್ರಾಧಿಕಾರದ ದುಂಬುದ ಗುರ್ಕಾರ್ಯರು ರವಿಶಂಕರ ಮೀಜಾರ್ ಕಾರ್ಯಕ್ರಮ ಉದಿಪನ ಮಲ್ತೆರ ನಾರಾಯಣಗುರು ಯುವ ವೇದಿಕೆದ ಸಲಹಾ ನಿರ್ದೇಶಕರ ನೀಲಯ್ಯ ಎಂ ಅಗರಿ ಎತ್ಕೊಂಡು ಕೋಟಿ ಚೆನ್ನಯ್ಯ ವೃತ್ತ ಬಕ ವೇದಿಕೆದ ಸಂಬಂಧ ಬಗೆಟ್ ತೆರಿಪಾಯರು ರವಿಶಂಕರ ಮೀಜಾರ್ ಪಾತ್ರಿಡ್ದು ನಾರಾಯಣಗುರು ಯುವ ವೇದಿಕೆದ ಕಾರ್ಯಾಲಯಗೆ ಮೆಚ್ಚಿಗೆ ತೆರಿಪಾಯರು ಪ್ರಕಾಶ್ ಬೋಳಾರ ಶ್ರೀಮತಿ ಲಲಿತಾ ಇಂಚ ಬಿನ್ನೆರ್ ನಾರಾಯಣಗುರು ಯುವ ವೇದಿಕೆದ ಸಲಹಾ ನಿರ್ದೇಶಕರು MS ಕೋಟ್ಯಾನ್ ಬೊಕ ಸುಧಾಕರ ಕರ್ಕೆರ ವೇದಿಕೆದ ಗುರ್ಕಾರ್ಯರು ಸುದರ್ಶನ್ ಡಿ ಸುವರ್ಣ ದುಂಬುದ ಗುರ್ಕಾರ್ಯರು ಸುದರ್ಶನ್ ಕೋಟ್ಯಾನ್ ಮೂಡುಶೆಡ್ಡೆ ಬೊಕ ಲೋಹಿತ್ ಬಜೀರ್ ಯುವರಾಜ್ ಸುಜಿನ್ ಇಂಚ ಪದಾಧಿಕಾರುಲು ಈ ಪೊರ್ತುಡಿತ್ತೇರ ಮಾತಾಡಲು ಒಟ್ಟು ಸೇರಂದು ಎಂಕುಲು ಈ ಸರ್ಕಲ್ ಬೋಡಾದ ಒಂಜೆ 5 ಲಕ್ಷ ರೂಪಾಯಿ ದುಡ್ಡು ವ್ಯಯ ಮಲ್ತದೆ ಒಂಜಿ ಸುಂದರವಾಯಿನ ಸರ್ಕಲ್ ಮುಳ್ಳು ಮೂಡ್ದು ಬರಡು ಕೋಟಿ ಚೆನ್ನೈಯರಿಗೆ ಎಂಕಲ್ನ ಮಂಗಳೂರು ನಗರಡ್ ಒಂಜಿ ಎಡ್ಡೆ ಪ್ರಾತಿನಿಧ್ಯದ ಜಾಗೆಡೆ ಎಂಕುಲು ಅಕ್ಲೇನು ನೆಲೆ ಮಲ್ತದೆ ಕೊರಡು ಮಲ್ತದೆ ಕೊರಡು ಬನ್ಪಿನ ಉದ್ದೇಶ ಮೂಡಗ್ಲೈತದೆ ಅಂಚ ಈ ಸರ್ಕಲಿನಿ ಅಕಲ್ನ ನ್ಯಾಯ ಬಕ್ಕ ಅಕಲ್ನ ಸತ್ಯ ಇಂಚಿನೊಂಡು ಆ ಐಕ್ಯ ಸಂದವನ ಮಲ್ಪುನ ಒಂಜಿ ಕೆಲಸನ ಎಂಕುಲು ಮೂಡದ ಮುಖಾಂತರ ಮೂಲು ಮಲ್ತ ಸನ್ಮಾನ್ಯರಾಯನ ವೇದವಾಸ ಸಾಮರ್ಥ್ಯಗಳ ನೆಟ್ ಆತನ ಬಲವಾಯಿನ ಶಕ್ತಿ ಕೊಟ್ಟು ಕೋಟಿ ಚೆನ್ನೈನ ಈ ಒಂದು ಶಾಶ್ವತವಾಯಿನ ಸರ್ಕಲ್ ಮಲ್ತಾರ ಆಗ್ಲ ಪ್ರಯತ್ನ ಮಾಡ್ತೀವಿ. ಒಂಜಿ ಪರಂಪರೆ ನಮ್ಮ ನಾರಾಯಣಗುರು ಯುವ ವೇದಿಕೆ ಪಾಡ್ತಿರ್ತದೆ. ಕಾರ್ಮಿಕ ಪುರುಷರನ್ನ ರೀತಿಯ ಸಾನ್ನಿಧ್ಯ ಕಂಕನಾಡಿ ಗರೋಡಿ ಕ್ಷೇತ್ರ. ಈ ಕ್ಷೇತ್ರಡು ವರ್ಷಾವಧಿ ಜಾತ್ರೆ ಆಗ್ತಿನ ಸಮಯಡು ಈ ಒಂದು ಸರ್ಕಲ್ ದೀಪೋತ್ಸವ ಮಲ್ಪುನ ಒಂದು ಸಂಪ್ರದಾಯನು ನಮ್ಮ ನಿರಂತರವಾಗಿ ಮತ್ತೊಂದು ಕುಡ್ಲದ ಕಾರ್ಣಿಕದ ಕ್ಷೇತ್ರಲೆಡು ಒಂಜಾದುಪ್ಪುನ ಶರವು ಶ್ರೀ ಶರಬೇಶ್ವರ ಮಹಾಗಣಪತಿ ದೇವಸ್ಥಾನಡು ಅಂಗಾರಕ ಸಂಕಷ್ಟಿದ ಆಚರಣೆ ಅಂಗಾರ ನಡೆತಂಡ ಭಾರಿ ಜನ ಭಕ್ತರು ಶರವು ಕ್ಷೇತ್ರಗೂ ಬೈದೇರ ಕುಡ್ಲದ ಕಾರ್ಣಿಕದ ಕ್ಷೇತ್ರಲೆಡು ಒಂಜಾದುಪ್ಪುನ ಶರವು ಶ್ರೀ ಶರಬೇಶ್ವರ ಮಹಾಗಣಪತಿ ದೇವಸ್ಥಾನಡು ಅಂಗಾರಕ ಸಂಕಷ್ಟಿದ ಆಚರಣೆ ಅಂಗಾರ ನಡೆತಂಡ ಕ್ಷೇತ್ರಡು ಪ್ರತಿಯೊಂದು ತಿಂಗಳು ಸಂಕಷ್ಟಿದ ಆಚರಣೆ ನಡೆತೊಂದಿತ್ತದೆ. ಈ ಸರ್ತಿ ಅಂಗಾರ ಸಂಕಷ್ಟಿ ಬೈದಣ ಅಂಚಾದ ಕುಡ್ಲ ಸುತ್ತಮುತ್ತ ಬೊಕ ದೂರದ ಊರ್ಲೆರ್ದು ಭಕ್ತರು ಕಾಣನೆ ಬರೊಂದಿತ್ತೆರ. ದೇವಸ್ಥಾನಕ್ಕೆ ವಿಶೇಷ ಸಿಂಗಾರ ಮಲ್ತದಿತ್ತೆರ. ಮಧ್ಯಾಹ್ನ ಬೊಕ ರಾತ್ರಿ ವಿಶೇಷ ಪೂಜೆ ಕರಿತದ ಭಕ್ತರಿಗೆ ಪ್ರಸಾದ ಪಟ್ಟಿಯರ. ಶರವು ದೇವಸ್ಥಾನದ ವಂಶೀಯ ಆಡಳಿತ ಮುಕ್ತಿ ಸೇರಿರ್ಬಕ ಪ್ರಧಾನ ಪೂಜೆ ಮಲ್ಪನಾರ್ಲ ದುಪ್ಪುನ ರಾಘವೇಂದ್ರ ಶಾಸ್ತ್ರಿಲು ದುಂಬಾಲ್ತಿ ವಹಿಸದ ಅಂಗಾರಕ ಸಂಕಷ್ಟಿದ ಆಚರಣೆ ನಡೆತಂಡ. ಸೇವಾ ಭಾರತದ ಅಂಗಸಂಸ್ಥೆ ಆಶಾಜ್ಯೋತಿದ ನೆಲೆಟ್ ಜನವರಿ 11 ಕುಡ್ಲ ಡೊಂಗರಕೇರಿದ ಕೆನರಾ ಹೈಸ್ಕೂಲ್ ಮೈದಾನಡು ವಿಶಿಷ್ಟರೆಗಾದ ವಿಶಿಷ್ಟ ಮೇಳ ದಿವೊಂದುಂಡು ಆಶಾಜ್ಯೋತಿದ ಗುರ್ಕಾರ್ದಿ ಗೀತಾ ಲಕ್ಷ್ಮೀ ಪಂತೆರ. ಸೇವಾ ಭಾರತದ ಅಂಗಸಂಸ್ಥೆ ಅದುಪ್ಪನ ಆಶಾಜ್ಯೋತಿದ ಗುರ್ಕಾರ್ದಿ ಗೀತಾ ಲಕ್ಷ್ಮೀ ಕುಡ್ಲಡ್ ಸುದ್ದಿ ಕೊಟ್ಟಡು ಪಾತಿರ್ದು ಜನವರಿ 11 ಐತಾರ ಕುಡ್ಲದ ಡೊಂಗರಕೇರಿ ಕೆನರಾ ಹೈಸ್ಕೂಲ್ ಮೈದಾನಡು ವಿಶಿಷ್ಟರೆಗಾದ ವಿಶಿಷ್ಟ ಮೇಳ ಪಂಪನ ಕಾರ್ಯಕ್ರಮ ದಿವೊಂದಾಂದು ಪಂಡೆರ. ಆನೆಕಾಂಡ್ ಎನ್ಮರೆರ್ದು ಬಯ್ಯ 4 ಮಟ್ಟ ಕಾರ್ಯಕ್ರಮ ನಡಪಂಡು ಈ ಮೇಳೋಡು ದಿವ್ಯಾಂಗರಡ ದೆಂಗದಿನ ಪ್ರತಿಭೆ ಬೊಕ ಸಾಮರ್ಥ್ಯದ ಪ್ರದರ್ಶನಕ್ಕೆ ಅವಕಾಶ ಬೇತೆ ಬೇತೆ ಗೊಬ್ಬುಲೇನ ಪಂತ ಸರಕಾರಿ ಬಕಾರ್ಯ ಸರಕಾರಿ ಸಂಸ್ಥೆಲೆರ್ದು ದಿವ್ಯಾಂಗರಿಗೆ ತಿಕ್ಕುನ ಸವಲತ್ತದ ಬಗೆಟ್ ಮಾಹಿತಿ ಕೊರ್ಪುನ ಇಸೀಸ ಸಾಧನೆ ಮಲ್ತಿನ ದಿವ್ಯಾಂಗರಿಗೆ ಸಮ್ಮನ ಅಂಗವಿಕಲತದ ಗುರುತು ಚಿಟ್ಟಿದ ತೊನೆಯರೆ ಸಾಕಾರ ಕೊರ್ಪುನ ತೆನಸು ಉತ್ಸವ ಇಂಚಿತ್ತಿ ಕಾರ್ಯಕ್ರಮ ನಡಪರೆಂಡೊಂದು ಗೀತಾ ಲಕ್ಷ್ಮೀ ಪಂಡ್ಯರ. ಆಶಾಜ್ಯೋತಿದ ಮರ್ಯಾಧಿಕಾರಿ ಎಂದರೆ H ನಾಗರಾಜ್ ಭಟ್ ಸುದ್ದಿ ಕೊಟ್ಟಡಿದ್ದಾರೆ. ಎಷ್ಟೋ ಮಕ್ಕಳನ್ನು ನಾವು ಅಂತ ಒಂದು ಸಂಭ್ರಮದ ವೇದಿಕೆಯನ್ನು ಕೊಡುವಲ್ಲಿ ನಾವು ಆಸ್ ಎ ಪೇರೆಂಟ್ ಆಗಿ ಕೂಡ ನಾನು ಹೇಳ್ತಾ ಇರೋದು ನಮ್ಗೆ ಕಷ್ಟ ಅನ್ಸುತ್ತೆ. ಅವಾಗ ಅವರಿಗೆ ಅಂತ ಒಂದು ಏನಾದ್ರು ಒಂದು ದಿನದಾದ್ರೂ ನಾವು ಖುಷಿ ಕೊಡ್ಬೇಕು. ಆ ನಿಟ್ಟಿನಲ್ಲಿ ಆಗಿರುವಂತಹ ಇದು ಮೇಳ ವಿಶಿಷ್ಟರಿಗಾಗಿ ವಿಶಿಷ್ಟ ಮೇಳ ಅಂತಹ ಇದೇ
ಭಾನುವಾರ ಅಂದರೆ 11 ತಾರೀಕು ಕೆನರಾ ಮೇನ್ ಅಲ್ಲಿ ಬೆಳಗ್ಗೆ 8:30ಯಿಂದ ಸಂಜೆ 4:30 ತನಕ ನಮ್ಮ ಕಾರ್ಯಕ್ರಮ ಆಗ್ತದೆ. ಈ ಕಾರ್ಯಕ್ರಮಕ್ಕೆ ಎಲ್ಲರೂ ಬರಬೇಕು. ಈ ಸಲ ಇನ್ನಷ್ಟು ಜಾಸ್ತಿ ದಿವ್ಯಾಂಗರಿಗೆ ಎಲ್ಲವೂ ಉಚಿತವಾಗಿ ನಡೆಯುವಂಥದ್ದು. ನಾವು ದಾನಿಗಳ ಸಹಾಯವನ್ನು ಪಡೆದುಕೊಂಡು ಮಕ್ಕಳಿಗೆ ಒಂದು ದಿವಸದ ಆ ಖುಷಿಯನ್ನು ಆ ಮಕ್ಕಳೊಟ್ಟಿಗೆ ಆ ಪೇರೆಂಟ್ಸ್ನವರಿಗೂ ಕೊಡುವಂತ ಒಂದು ದಿವಸದ ಖುಷಿಗಾಗಿ ತುಂಬಾ ಮಂದಿ ಸೇರಿಕೊಳ್ತವೆ. ಶ್ರೀ ಅಯ್ಯಪ್ಪ ಭಕ್ತ ಮಂಡಳಿ ಮೀರಾ ರೋಡ್ ಬೊಂಬೈದ ನೆಲೆಟ್ಟು ಗುರುಸ್ವಾಮಿ ಜಯಶೀಲ ತಿಂಗಳಯ್ಯ ದುಂಬಾಳ್ತೆಡ ಶ್ರೀ ಅಯ್ಯಪ್ಪ ಸ್ವಾಮಿನ 28ನೇ ವರ್ಷದ ಮಹಾಪೂಜೆ ಕುಡ್ಲ ಅಶೋಕನಗರದ ಶ್ರೀನಿಕೇತನಡು ನಡೆದಂಡು. ಶ್ರೀ ಅಯ್ಯಪ್ಪ ಭಕ್ತ ಮಂಡಳಿ ಮೀರಾ ರೋಡ್ ಬೊಂಬೈದ ನೆಲೆಟ್ಟು ಗುರುಸ್ವಾಮಿ ಜಯಶೀಲ ತಿಂಗಳಯ್ಯ ದುಂಬಾಳ್ತೆಡ ಶ್ರೀ ಅಯ್ಯಪ್ಪ ಸ್ವಾಮಿನ 28ನೇ ವರ್ಷದ ಮಹಾಪೂಜೆ ಕುಡ್ಲ ಅಶೋಕನಗರದ ಶ್ರೀನಿಕೇತನಡು ಐತಾರ ಅಟ್ಟಣೆ ಮಲ್ತದಿತ್ತರ. ಕಾಂಡೆ ಶ್ರೀ ಲಕ್ಷ್ಮೀನಾರಾಯಣ ಭಜನಾ ಮಂಡಳಿ ಮೀರಾ ರೋಡ್ ಬೊಂಬಾಯಿ ಮುಕ್ಲೇರ್ದು ಭಜನಾಮೃತ ಕಾರ್ಯಕ್ರಮ ನಡೆತಂಡು. ಮಧ್ಯಾಹ್ನ ಗುರುಸ್ವಾಮಿ ಜಯಶೀಲ ತಿಂಗಳಾಯರು ಶ್ರೀ ಅಯ್ಯಪ್ಪ ಸ್ವಾಮಿನ ಮಹಾಪೂಜೆ ಮಲ್ತೆರ ನುಪ್ಪು ಪ್ರಸಾದ ಅಟ್ಟಣೆ ಆದಿತ್ತಂಡು. ಊರದ ಸುತ್ತಮುತ್ತದ ಬೊಕ ಬೊಂಬಾಯಿದ ಭಕ್ತಿರ ಬೊಕ ಅಯ್ಯಪ್ಪ ಸ್ವಾಮಿಲು 28ನೇ ವರ್ಷದ ಈ ಕಾರ್ಯಕ್ರಮಟ್ಟು ಪಾಲ್ದಿತ್ತೊಂಡೆರ. ಮಧ್ಯಾಹ್ನದ ಪೊರ್ತುಡು ಸ್ವರ ಸಿಂಚನ ಬೊಂಬಾಯಿದ ನೆಲೆಟ್ ಜೂನಿಯರ್ ಜೇಸುದಾಸ್ ಪನ್ಪುನ ಪುದರ್ಪಡೇನ ರತೀಶ್ ಕೇರಳ ಬೊಕ ಕೂಟದಕ್ಲು ಭಕ್ತಿ ಭಜನಾ ಲಹರಿ ಕಾರ್ಯಕ್ರಮ ನಡಪಾದು ಕುರಿಯರ. ರಾತ್ರಿ ಸಸಿಬಿತ್ಲು ಶ್ರೀ ಭಗವತಿ ಪ್ರಸಾದಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಮೇಳೊಡ್ದು ಶ್ರೀ ಭಗವತಿ ಮಹಾತ್ಮೆ ಆಟ ಅಟ್ಟಣೆ ಮಲ್ತದಿತ್ತೆರ. ನಾಲ್ಕನೇ ಆವೃತ್ತಿದ ಮಂಗಳೂರು ಟ್ರಯತ್ಲಾನ್ ಬೊಕ ಅಲ್ಕಾರ್ಗೋ ಕುಡ್ಲ ಬೀಚ್ ಫೆಸ್ಟಿವಲ್ ಜನವರಿ 19 ಮುಟ ತಣ್ಣೀರ್ ಬಾವಿಡ ನಡಪರೆ ಉಂಡೊಂದು ತಪಸ್ಯ ಫೌಂಡೇಶನ್ದ ಸವಿತಾ ಆರ್ ಶೆಟ್ಟಿ ಪಂತೆರ. ತಪಸ್ಯ ಫೌಂಡೇಶನ್ದ ವ್ಯವಸ್ಥಾಪಕ ಟ್ರಸ್ಟಿ ಸಬಿತಾ ಆರ್ ಶೆಟ್ಟಿ ಕುಡ್ಲದ ಪ್ರೆಸ್ ಕ್ಲಬ್ಡು ಸುದ್ದಿ ಕೊಟ್ಟುಡು ಪಾತ್ರದ ದೇಶದ ಬಾರಿ ತರಾವರಿ ಗುಬ್ಬು ಅಥ್ಲೆಟಿಕ್ ಬೊಕ ಸಾಂಸ್ಕೃತಿಕ ಉತ್ಸವಲೆಡು ಒಂಜಾದುಪ್ಪನ 4ನೇ ಆವೃತ್ತಿದ ಕುಡ್ಲ ಟ್ರಯತ್ಲಾನ್ ಬೊಕ ಅಲ್ಕರ್ಗೋ ಕುಡ್ಲಾ ಬೀಚ್ ಫೆಸ್ಟಿವಲ್ ಜನವರಿ 19 ಮುಟ ತಣ್ಣೀರ್ ಬಾ ಬೀಚ್ಡ್ ತಪಸ್ಯ ಫೌಂಡೇಶನ್ ಜೊತೆ ಸೇರಿಗೆ ನಡಪರೆ ಉಂಡೊಂದು ಪಂಡಿರ. ಒಂದುವೇ ಪೊರ್ತುಡು 3ನೇ ವರ್ಷದ ರಾಜ್ಯ ಮಟ್ಟದ ಬೀಚ್ ರೆಸ್ಲಿಂಗ್ ಚಾಂಪಿಯನ್ಶಿಪ್ಲ ದೀವೊಂದುಂಡು ಕ್ಯಾನ್ಸರ್ ಸಿಕ್ಕದಕ್ಲೆಗೆ ಸಹಾಯ ಆಪನದಿಟ್ಟಿಡು ಸುರುವಾಯಿನ ಎಂಕ್ಲೆನ ತಪಸ್ಯ ಫೌಂಡೇಶನ್ ಅಕ್ಲೆಗಾದ ಅಕ್ಲೆನ್ ಪ್ರೀತಿಡ್ ತುಪ್ಪನಲ್ಲಿ ಕೊಡು ಮುಡಿಪುಡು 51 ಹಾಸಿಗೆದ ಆಸ್ಪತ್ರೆ ಕಟ್ಟೊಂದಿತ್ತದ ಸುರುತ್ತ ಹಂತ ಮುಗಿದಂಡು ಆತೆ ಅತ್ತ ಅಕ್ಲಿಗೆ ಮೊಬೈಲ್ ಕೇರ್ ತಯಾರು ಮಲ್ತದ ಅಗತ್ಯ ಉಪ್ಪನ ಸಿಕ್ಕದಕ್ಲಿಗೆ ಸಹಾಯಕರೊಂದುಂಡು ಇಂಚಿನ ಈವೆಂಟ್ ಲೆಡ್ ದುಡ್ಡು ಒಟ್ಟು ಮಲ್ತದ ಐನ ಸಿಕ್ಕದಕ್ಲಿಗೆ ದೆತ್ತದಿ ಒಂದುಲ್ಲ ಅಂದು ಸವಿತಾ ಆರ್ ಶೆಟ್ಟಿ ಪಂಡಿರ. ನವೀನ್ ಹೆಗ್ಡೆ ಮೊಹಮ್ಮದ್ ಸೇರ್ನಂಚ ತಪಸ್ಯ ಫೌಂಡೇಶನ್ ಸಂಸ್ಥೆದ ಪದಾಧಿಕಾರಿಗಳು ಸುದ್ದಿ ಕೊಟ್ಟೊಡಿದ್ದೇರ. ಒಂದು ಪ್ಯಾಲಿಟಿವ್ ಅಂಡ್ ಹಾಸ್ಪಿಸ್ ಸೆಂಟರ್ ಅಂತ ಕ್ಯಾನ್ಸರ್ ಪೇಷಂಟ್ ಗಳಿಗೆ ಮಾಡಿದ್ದೇವೆ. ಅದರಲ್ಲಿ ಫಸ್ಟ್ ಫೇಸ್ ಆಲ್ರೆಡಿ ರೆಡಿ ಆಗಿದೆ. ಅದ್ರಲ್ಲಿ ಪೇಷಂಟ್ ಗಳಿದ್ದಾರೆ, ನಾವು ಚಂದ್ರದಲ್ಲಿ ನೋಡ್ಕೊಳ್ತಾ ಇದ್ದೇವೆ. ನಮ್ಮ ಮೋಟೋ ಏನು ಅಂದ್ರೆ ಹೌ ಟು ಸೆಲೆಬ್ರೇಟ್ ಡೆತ್, ಅಂದ್ರೆ ಲಾಸ್ಟ್ ಸ್ಟೇಜ್ ನಲ್ಲಿ ಇದ್ದವರನ್ನು ಪ್ರೀತಿಯಿಂದ ಅವರನ್ನು ಕಂಪ್ಯಾಷನ್, ಕೈಂಡ್ನೆಸ್ ಮತ್ತು ಡಿಗ್ನಿಫೈಡ್ ಆಗಿ ಡಿಗ್ನಿಟಿ ಅವರನ್ನು ಪ್ರೀತಿಯಿಂದ ನೋಡ್ಕೊಳ್ಳೋದು ಒಂದು ನಮ್ಮ ಉದ್ದೇಶ. ಇದು ಎಲ್ಲ ನಾವು ಫ್ರೀ ಆಗಿ ಸೇವೆಯಾಗಿ ಮಾಡ್ತಾ ಇದ್ದೇವೆ. ಹಾಗೆ ನಾವು ಇದರ ಕನ್ಸ್ಟ್ರಕ್ಷನ್ ಎಲ್ಲ CSR ಅವರದ್ದು ಎಲ್ಲ ಸಂಘ ಸಂಸ್ಥೆಗಳು ನಮಗೆ ಸಹಕಾರದಿಂದ ಆಗ್ತಾ ಉಂಟು. ಕುಡ್ಲದ ಕಾಸ್ಟೆಡ್ ಶ್ರೀ ವೆಂಕಟರಮಣ ದೇವಸ್ಥಾನದ ನೆಲೆಟ್ ಶ್ರೀಮದ್ ಸುಧೀಂದ್ರ ತೀರ್ಥ ಸ್ವಾಮೀಜಿಯರ್ನ ಜನ್ಮ ಶತಾಬ್ದಿಲೆ ಕೊಡು ಕೆನರಾ ಹೈಸ್ಕೂಲ್ ಡೊಂಗರಕೇರಡು ಶತಸ್ಮರಣ ನೃತ್ಯ ನಮನ ಕಾರ್ಯಕ್ರಮ ನಡೆತಂಡು ಶ್ರೀಮದ್ ಸಂಯಮೀಂದ್ರ ತೀರ್ಥ ಸ್ವಾಮೀಜಿ ಆಶೀರ್ವಚನ ಕೊರಿಯರ.
ಕುಡ್ಲದ ಕಾಸ್ಟ್ರೇಟ್ ಶ್ರೀ ವೆಂಕಟರಮಣ ದೇವಸ್ಥಾನದ ನಿಲೆಟ್ ಶ್ರೀ ಕಾಶಿಮಠ ಸಂಸ್ಥಾನದ ಶ್ರೀಮತ್ ಸುಧೀಂದ್ರ ತೀರ್ಥ ಸ್ವಾಮೀಜಿಯರ್ನ ಜನ್ಮ ಶತಾಬ್ದಿಲಿ ಕೂಡ ಅರೆಗ ಮರ್ಯಾದೆ ಸಮರ್ಪಣೆಗಾದ ಕೆನರಾ ಹೈಸ್ಕೂಲ್ ಡೊಂಗರಕೇರಿಡ ಶತ ಸ್ಮರಣ ನೃತ್ಯ ನಮನ ಕಾರ್ಯಕ್ರಮ ಅಟ್ಟಣೆ ಮಲ್ತದಿತ್ತೆರ. ಕಾಶಿಮಠ ಸಂಸ್ಥಾನದ ಶ್ರೀಮತ್ ಸಂಯಮೀಂದ್ರ ತೀರ್ಥ ಸ್ವಾಮೀಜಿಯರಿದ್ದದ ಈ ಕಾರ್ಯಕ್ರಮ ನಡೆತಂಡ. ಕೆನರಾ ಹೈಸ್ಕೂಲ್ ಅಸೋಸಿಯೇಷನ್ದ ರಂಗನಾಥ ಭಟ್ ಮಾತರೆಲ್ಲ ಎತ್ಕೊಂಡು ಪಾತಿಡ್ದ ಭುವನೇಂದ್ರ ತೀರ್ಥ ಬೊಕ್ಕ ಸುಧೀಂದ್ರ ತೀರ್ಥ ಸ್ವಾಮೀಜಿಲನ ಆಶೀರ್ವಾದ ಕೆನರಾ ಸಂಸ್ಥೆಗುಂಡು ಇತ್ತೆ ಶ್ರೀ ಸಂಯಮೀಂದ್ರ ತೀರ್ಥ ಸ್ವಾಮೀಜಿಯರ್ನ ಪಾದ ಸ್ಪರ್ಶ ಸಂಸ್ಥೆಯನ್ನು ಪಾವನ ಮಲ್ದಣಂದು ಪಂಡ್ಯರ. ಕಾಸ್ಟ್ರೇಟ್ ವೆಂಕಟರಮಣ ದೇವಸ್ಥಾನದ ಟ್ರಸ್ಟಿಲು ಪಾತಿಡ್ದು ಚಾತುರ್ಮಾಸ ಪುರ್ತುಡು ಸ್ವಾಮೀಜಿರ ಪಂಡಿನಂಜ ಸುಧೀಂದ್ರ ತೀರ್ಥರನ ಜನ್ಮ ಶತಾಬ್ದಿ ನಡಪವಂದುಲ್ಲ ಗರ್ಗರ್ ಭಜನೆ ಸುರುಮಲ್ತದ ಐತ ಮಂಗಳಾಚರಣೆ ಆಪುಜಿ ಅವು ಶಾಶ್ವತ ಉಪ್ಪುಣೊಂದು ಪಂಡ್ಯರ. 100 ಜನ GSP ಭರತನಾಟ್ಯ ಕಲಾವಿದರು ನಡಪಾದ ಕುರ್ಪನ ಶತಸ್ಮರಣ ನೃತ್ಯ ನಮನ ಕಾರ್ಯಕ್ರಮದ ಬಗೆಟ್ ವಿದುಷಿ ವಿದ್ಯಶ್ರೀ ರಾಧಾಕೃಷ್ಣ ಮಾಹಿತಿ ಕೊರಿಯರ. 100 ಜನ GSP ಭರತನಾಟ್ಯ ಕಲಾವಿದರ ಶತಸ್ಮರಣ ನೃತ್ಯ ನಮನ ಕಾರ್ಯಕ್ರಮ ನಡಪಾದು ಕೊರಿಯರ. ಅಖೇರಿಗೆ ನಡೆತಿನ ಗುರುವಂದನೆ ಕಾರ್ಯಕ್ರಮಟ್ಟು ಶಾಸಕರು ವೇದವ್ಯಾಸ ಡಿ ಕಾಮತ್ ಪಾತಿಡ್ದು ಪೊರ್ಲುದ ಕಾರ್ಯಕ್ರಮ ತೂಪನ ನಮ್ಮ ಭಾಗ್ಯ ಪೂರ್ವ ಜನ್ಮದ ಪುಣ್ಯದ ಫಲ ಸ್ವಾಮೀಜಿಯರ್ನ ಆಶೀರ್ವಾದ ಏಪೊಗ್ಲ ಸಮಾಜದ ಮಿತ್ತೊಪ್ಪುಂಡು ವೆಂಕಟರಮಣ ದೇವಿಯರ್ನ ಆಶೀರ್ವಾದಡು ತಾನು ಶಾಸಕೆ ಅದು ಸೇವೆ ಮಲ್ಪನ ಭಾಗ್ಯ ಒದಗದಣಂದು ಪಂಡ್ಯರ. ಶ್ರೀಮತ್ ಸಂಯಮೀಂದ್ರ ತೀರ್ಥ ಸ್ವಾಮೀಜಿ ಆಶೀರ್ವಚನ ಕೊರಿಯರ. ಸ್ವಾಮೀಜಿಯರಿಗೆ ಕಾರ್ಯಕ್ರಮದಲ್ಲಿ ಕೂಡ ಮರ್ಯಾದೆ ಅರ್ಪಣೆ ನಡೆತಂಡ. ಈ ಸೇವಾ ಕಾರ್ಯಡು ಪಾಲ್ದೆತ್ತೊನ್ನ ಭಕ್ತರಿಗೆ ಸ್ವಾಮೀಜಿ ಪ್ರಸಾದ ಕೊರಿಯರ. ಕಾಸ್ಟ್ರೇಟ್ ವೆಂಕಟರಮಣ ದೇವಸ್ಥಾನದ ನಿಲೆಟ್ ಕೆನರಾ ಕಲ್ಚರಲ್ ಅಕಾಡೆಮಿ ಯೂತ್ ಆಫ್ GSP ಸುಧೀಂದ್ರ ಶತಮಾನೋತ್ಸವ ಸಮಿತಿ ಇಂಚ ಬೇತೆ ಬೇತೆ ಸಂಘ ಸಂಸ್ಥೆಲಿನ ನಿಲೆಟ್ ನಡೆತಿನ ಈ ಕಾರ್ಯಕ್ರಮಟ್ಟು GSP ಸಮಾಜ ಸೇರಿನಂಚ ದಿಂಜದನ ಭಕ್ತರು ಪಾಲ್ದೆತ್ತೊಂಡ್ಯರ. आमगेल समाजाक एक सर्वे कार्यक्रम गान घेतला. आमगेल स्वाम्याचेरी इतील नाल संस्थानाचेरी आमगेल समाज बांधवांक कितील प्रीती आसा म्हणून हे सर्वे दाखयतस. आमगेल मन्नांतू शुरवेक आमगेल आर्टिस्टान पुरा ಒಟ್ಟು जावन आमगेल समाजांतुनी आनीकय मस्त आर्टिस्ट आसा तांकां पुरा एक प्रोत्साहन दिवचें तशें आमकां तांणी जाल्यार मुखार आमचें तशें आमकां आमी तेच हाजे वेळेरी 100 जाणां नृत्य करुया रे आनी 100 भजना मंडळी ಒಟ್ಟು मेळून एक कार्यक्रम करुया रे. कित्याक विंगड मंडळी आसा तातूंत भितर एकत्र हाडका एक रूप हाडका आमी एकड जामकां बलिश्ट जामकां आमगेलो समाज असल कार्यक्रम आनीकय मुखार देवान आमगेल्या समाजाकरान करून घेवचें तशें आमकां स्वाम्याल दया तशी गुरू परंपरेर दया आमगेल्या समाजाक निरंतर निर्माण जमचें तशी अनुग्रह कोरका म्हूण व्यासरौपदी नरसिंहाली तशी पुनः लक्ष्मीपदी वेंकटेश आली सर्व गुरू परंपरेर तशी भारती रमण मुख्य प्राणाली तशी आमगेल्या स्वाम्याल विशेष जावन स्वाम्याल महाचैतन्यांगड प्रार्थना करून रबेतात. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಣ ನನ್ನೆಲ್ಲ ಇತೆ ಕುರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು